ಬಲ್ಲಾಲ್ಸ್ ಕ್ಯಾಬೂಸ್ದು ಒಂದು ಪುನಃ ಮಾತಗಲೆಗಳ ನಮಸ್ಕಾರ. ಯಾನು ಅಶ್ವಿನಿ ಆರ್ ಶೆಟ್ಟಿ. ಇನಿ ನಮ್ಮ ತುಳುನಾಡು ಶೈಲಿದ ಸಾಂಪ್ರದಾಯಿಕವಾಯಿನ ಒತ್ತು ಶಾವಿಗೆನು ಎಂಚ ಮಲ್ಪುನ ಒಂದು ತೂಕ ಆಯ್ತ ಒಟ್ಟುಗೆ ಕಾಂಬಿನೇಷನ್ ಅದು ಕುಕ್ಕುದ ರಸಾಯನ ಮಲ್ತು ತೋಜ ಒಂದುಲ್ಲೆ. ಈ ವಿಡಿಯೋ ನಿಗಳಿಗೆ ಇಷ್ಟ ಆಪುಂಡು ಎನ್ನದೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕರ್ಲೆ, ಶೇರ್ ಮಲ್ಪ್ಲೆ, ಎನ್ನ ವಿಡಿಯೋನು ಫಸ್ಟ್ ಟೈಮ್ ತೂಪಿನಗಲಾಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಬೆಲ್ ಐಕಾನ್ ಅನ್ನು ಪ್ರೆಸ್ ಮಲ್ಪರೆ ಮದ ಪೋಡ್ಚಿ ನಿಗಲು ಈ ಐಕಾನ್ ಅನ್ನು ಪ್ರೆಸ್ ಮಲ್ತಿಂದ ಎನ್ನ ವಿಡಿಯೋ ಅಪ್ಲೋಡ್ ಆಯ್ನ ನೋಟಿಫಿಕೇಶನ್ ನಿಗಳಿಗೆ ಕೂಡಲೇ ರೀಚ್ ಆಪುಂಡು. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ಬೊಲಂತರಿತ ಒತ್ತು ಶಾವಿಗೆ ಮಲ್ಪರೆ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ಬೊಕ್ಕ ಕುಕ್ಕುದ ರಸಾಯನಗ್ಲ ಓ ಮಾತ ಇಂಗ್ರೀಡಿಯೆಂಟ್ಸ್ ಬೂಡು ಅವಿನ್ಯಾನ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ತೋಜಾ ಒಂದುಲ್ಲೆ ಫ್ರೆಂಡ್ಸ್. ದುಂಬಗು ಶಾವಿಗೆಗಾದು ಈ ಗ್ಲಾಸ್ಡ್ ಮೂಜಿ ಗ್ಲಾಸ್ ದಾತ್ ದೋಸಾ ರೈಸನ್ನು 4 ಗಂಟೆದಾತ್ ಕಾಲ ದೆಕ್ಕದು ನೆನೆತದೀತೆ ಆಯ್ತಾ. ನೀರನ್ನು ಯಾನು ದೇಯ್ದೆ ಡ್ರೈನ್ ಮಲ್ದೆ ಒಂದು ಒಂಜ ಫುಲ್ ಗಡಿ ತಾರಾಯಿನ ಒಂಜಿ ಇಡೀ ತಾರಾಯಿನ ಐಕ ಪಾಡೊಂದುಲ್ಲೆ ಪಿರೇದು. ಎಸ್ ತಾರಾಯಿ ಜಾಸ್ತಿ ಪಾಡುಂಡಲ್ಲ, ಮಸ್ತ್ ಸಾಫ್ಟ್ ಆಪುಂಡು, ಒಂದು ಕರೆಕ್ಟ್ ಉಂಡು ಮೆಜರ್ಮೆಂಟ್. ಅವೇನು ಮಿಕ್ಸರ್ಡ್ ಯಾನು ಗ್ರೈಂಡ್ ಮಲ್ತೊಂದುಲ್ಲೆ ಒಂತೆಂತೆ ನೀರು ಪಾಡ್ದು ಆಯ್ತಾ. ಕನ್ಸಿಸ್ಟೆನ್ಸಿಲ ತೋಜಾವೆ ತೂಲೆ ಪೂರವೆಲ್ಲ ಗ್ರೈಂಡ್ ಮಲ್ತದ ಯಾನು ಒಂಜಿ ದಪ್ಪ ಬೇಸಿತ್ತಿನ ಬಣಲೆಗ್ ಪಾಡಿಯೇ ಪಂಡ ಬಾಜನ ಒಂತೆ ದಪ್ಪ ಉಂಡು, ಮಸ್ತ್ ತೆಲು ಬಾಜನ ಅಂಡ ಅಡಿಪತ್ತುಂಡು. ರುಚಿಕ ಬೋಡಾಯಿನಾತು ಉಪ್ಪು ಪಾಡಿಯೇ. ಎಸ್ ತುಲೆ ಮಸ್ತ್ ಸಣ್ಣಲ ಕಡೆರೆ ಇಜ್ಜಿ ಎಸ್ ತೋಜುಂಡ ತೇರೆಗ್ ಇಂಚ ಉಪ್ಪೊಡು ಕನ್ಸಿಸ್ಟೆನ್ಸಿಲ ಚಕ್ ಮಲ್ಪ್ಲೆ ಫ್ರೆಂಡ್ಸ್. ನಾನ್ ಸ್ಟಿಕ್ಕಿಯಾದ ಒತ್ತು ಶಾವಿಗೆ ರೆಡಿ ಆಪುಂಡು. ಒಂದೇನು ಎಂಕಲು ಕೈ ಬುಡಂದೆ ಪಂದ ಒಂದು ಉಪ್ಪೊಡು ತೂಲೆ ಗಟ್ಟಿಯ ಒಂದು ಬರ್ಪುಂಡು. ಒಂದು ಮೀಡಿಯಂ ಫ್ಲೇಮ್ಡ್ ಎಸ್ ಕಂಟಿನ್ಯೂಸ್ಲಿ ಸ್ಟಿರ್ ಮಲ್ತೊಂದು ಉಪ್ಪೊಡು. ಕೈ ಬುಡ್ರೆ ಇಜ್ಜಿ ತೂಲೆ ಇಂಚ ಗಟ್ಟಿಯ ಒಂದು ಬರ್ಪುಂಡು. ಅದಾಗ ಕೈಲಿಡಿತ್ತಿನವೇನು ಒಂತೆ ಕಿಂಜ ಸ್ಪೂನುಡು ಸಪ್ರೇಟ್ ಮಲ್ತದು ಕುಡಲ ಕೈ ಆಡ ಒಂದೇ ಉಪ್ಪೊಡು. ಮೀಡಿಯಂ ಫ್ಲೇಮ್ಡೆ ಮಲ್ಪುಗ ಒಂದು ಎಂಕಲ್ನ ಬ್ಯಾಟರ್ ಪೋದು ಡೋ ರೆಡಿ ಆಪುಂಡು ತೂಲೆ ಕಂಬೈನ್ ಆಂಡತ್ತೆ ಅದ ಮುಟ್ಟ ಎಂಕಲು ಒಂದೇನು ಮಲ್ತೊಂದು ಉಪ್ಪೊಡು ಈ ಪ್ರೊಸೆಸ್ಸನ್ನು. ಎಸ್ ಫ್ಲೇಮನ್ನು ಆಫ್ ಮಲ್ತೊಂದೆ ಬೆಚ್ಚ ಬೆಚ್ಚ ಉಪ್ಪನಾಗನೆ ನೆಕ್ಸ್ಟ್ ದ ಪ್ರೊಸೆಸ್ಸನ್ಲ ಸ್ಟಾರ್ಟ್ ಮಲ್ಪೋಡು ಎಂಕಲು. ಎಸ್ ಮಸ್ತ್ ಬೆಚ್ಚ ಉಂಡು. ಬೆಚ್ಚ ಉಪ್ಪನಾಗನೆ ಕೈ ಕೊಂತೆ ನೀರು ತಾಗ ಅದು ಬಾಲ್ದ ಸೈಜ್ಗೆ ಉಂಡೆ ಮಲ್ಪೋಡು. ಚಪ್ಪೆ ಅವರೇ ಬುಡ್ರೆ ಬಲ್ಲಿ ಫ್ರೆಂಡ್ಸ್. ಎಸ್ ಇಟ್ಸ್ ಸ್ಟಿಲ್ ಹಾಟ್. ಪೂರವೆಲ್ಲ ಮಲ್ತದು 15 ಮಿನಿಟ್ಸ್ ಸ್ಟೀಮ್ ಮಲ್ತೆಯಾನು. ಸ್ಟೀಮ್ ಮಲ್ತಿನ ಬಾಲನು ಒತ್ತು ಶಾವಿಗೆದ ಮೆಷಿನ್ಗೆ ಪಾಡ್ದು ಒತ್ತೊಂದುಲ್ಲೆ ತೂಲೆ ಒಂತ ಎಣ್ಣೆನ ಪಾಡೊಂದೆ ಶಾವಿಗೆದ ಅಚ್ಚಿಗೆ. ಎಸ್ ಪರ್ಫೆಕ್ಟ್ ಅದು ಬರೋಂದುಂಡತೆ ಏತ್ ಸುಲಭಡು ಇಂಕಲು ಒಂಜಿ ಶಾವಿಗೆನ ರೆಡಿ ಮಲ್ಪೋಲಿಂದ ತೂಲೆ ನಿಗಲ್ಲ ಇನಿಯೇ ಮಲ್ತೊನ್ನೆ ಮಸ್ತ್ ಬುಡು ಬುಡು ಅದು ರೆಡಿ ಆಪುಂಡು. ಇತ್ತೆ ಕುಕ್ಕುದ ರಸಾಯನ ಮಲ್ಪರೆ 4 ಕುಕ್ಕುನು ಚೂಲಿ ದೆಪ್ಪೊಡು ಕ್ಲೀನ್ ಮಲ್ತದ್ದು ದೆಕ್ಕದೆ. ಎಸ್ ಇಂಚ ಕಟ್ ಮಲ್ತದು ತೂಲೆ ಚೂಲಿ ಇಂಚ ದೆಪ್ಪೊಡು. 4 ಲೈನ್ ಕಟ್ ಮಲ್ತದ್ದು ಚೂಲಿ ದೆತ್ತೊಂಬೆ. ಎಸ್ ಬೊಕ್ಕ ಅವೇನು ಇಂಕಲ್ನ ಕೈತ ಬಿರೇಲಡೆ ಕರೆಕ್ಟ್ ಆದ ಸ್ಕ್ವೀಸ್ ಮಲ್ಪೋಡು ಆಯ್ತಾ. ಪಲ್ಪ್ ಮಾತ ಸಪ್ರೇಟ್ ಆಪುಂಡು. ಮಿಕ್ಸರ್ಡ್ ಪಾಡೋಡು ಅನ್ಪಿನಗಲ ಪಲ್ಪನ್ನು ಮಿಕ್ಸರ್ಡ್ ಪಾಡೋಲಿ ಅಂಡ ಇಂಚನೆ ಮಸ್ತ್ ಟೇಸ್ಟ್ ಆಪುಂಡು. ಎಸ್ ಬೊಕ್ಕ ಚೂಲಿಡ್ಲ ಒಂತೆ ಆಯ್ತಾ ಪಲ್ಪ್ ಒರಿದುಪ್ಪುಂಡು ಅಂಚಾದ ಅರ್ಧ ಗ್ಲಾಸ್ ದಾತ ನೀರು ಪಾಡ್ದು ಸ್ಕ್ವೀಸ್ ಮಲ್ತದು ಆ ನೀರನ್ನು ಕೂಡ ಆ ಮಿಕ್ಸಿಂಗ್ ಬೌಲ್ಗೆ ಟ್ರಾನ್ಸ್ಫರ್ ಮಲ್ತೆ. ಎಸ್ ಬೆಲ್ಲ ಒಂಜಿ ಬೌಲ್ ದಾತು ಉಂಡು. ನಮ್ಮ ರುಚಿಕ ಅನುಸಾರವಾದ ಹೆಚ್ಚು ಕಡಿಮೆ ಮಲ್ತೊನ್ನೊಲಿ ಅವನೊಂಚೂರು ಮಿಕ್ಸಿಗೆ ಪಾಡ್ದು ಪೊಡಿ ಮಲ್ತೊಂದೆ. ಒಂಜಿ ಪಿಂಚ್ ದಾತು ಏಲಕ್ಕಿದ ಪೊಡಿ ಬೊಕ್ಕ ಮೂಜಿ ಗ್ಲಾಸ್ ದಾತು ತಾರಾಯ್ದ ದಪ್ಪ ಪೇರು.
ಎಸ್ ನೆಕ್ ತಾರಾಯ್ದ ಪೇರೆ ಪಾಡೋಡು ದನಿ ಪೇರ ಪನ್ಪೈಂಕಲ್ ಎಸ್ ಕೊರಂಟ ಲೈಟೇ ಉಂಡು ತುಲೆ ಒಂತೆ ನೀರು ಪೇರ್ಲ ಕಲೆದೀತಿನವೇನು ಆ್ಯಡ್ ಮಲ್ತೆ ಪರ್ಫೆಕ್ಟ್ ಬ್ಯೂಟಿಫುಲ್ ಅತೆ ಇತ್ತೆ ಎಂಕಲ್ಲ ಶಾವಿಗೆದ ಒಟ್ಟುಗು ಕುಕ್ಕುದ ರಸಾಯನ ಟೇಸ್ಟ್ ಮಲ್ಪರೆ ರೆಡಿ ಆತುಂಡು ನಿಗಲ್ಲ ಇನಿಯೇ ಮಲ್ಪ್ಲೆ ಎಂಚ ಆಂಡು ಪಂಡದು ಎಂಕ ತೆರಿಪಾಲೆ ತುಲೆ ನಾನ್ ಸ್ಟಿಕ್ಕಿ ಆದು ಬ್ಯೂಟಿಫುಲ್ ಟೆಕ್ಸ್ಚರ್ಡ್ ಬೈದುಂಡು ಎನ್ನ ವಿಡಿಯೋ ಗೊಂಚಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪ್ಲೆ ಬೊಕ ಎನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.